Posakural, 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 Posakural. ವೀಕ್ಷಕ ಬಾಂಧವರಿಗೆ ನಮಸ್ಕಾರ. ನಿಖಿಲನ ಮಾತಮ್ಮ ಕೇಳಿದ್ಕೊಂಡು ಪೊಸಕುರಲ್ದ ಇನ್ನಿತ ಸುದ್ದಿಗೊಂಚಲು ಶುರುವಂತಂದುಲ್ಲ. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಉಳ್ಳಾಲ ಬಂಡಿಕೊಟ್ಯದ ಶ್ರೀ ಕ್ಷೇತ್ರ ಕೊಟ್ಟಾರ ಸ್ಥಾನ ಶ್ರೀ ಮಲರಾಯ ದೇವಸ್ಥಾನಕ್ಕೆ ಶ್ರೀ ದೈವದ ಅನುಪ್ರಕಾರ 2025 ಬಂಡಿ ಉತ್ಸವದ ದುಂಬತ್ತಾದ ಶ್ರೀ ಮಲರಾಯ ಬಕ್ಕ ಪರಿವಾರ ದೈವರದ ಹೊಸ ಭಂಡಾರ ಇಲ್ಲು ನಿರ್ಮಾಣಕ್ಕೆ ಶಿಲಾನ್ಯಾಸ ಮುಹೂರ್ತನ ಗುರುವಾರ ಕಾಂಡೆ ನಡಪಾಯಿರು. ಉಳ್ಳಾಲ ಬಂಡಿಕೊಟ್ಯದ ಶ್ರೀ ಕ್ಷೇತ್ರ ಕೊಟ್ಟಾರ ಸ್ಥಾನ ಶ್ರೀ ಮಲರಾಯ ದೈವಸ್ಥಾನಗ್ ಶ್ರೀ ದೈವದ ಅನುಪ್ರಕಾರ ಶ್ರೀ ಮಲರಾಯ ಬೊಕ್ಕ ಪರಿವಾರ ದೈವಲದ ಹೊಸ ಭಂಡಾರದ ಇಲ್ಲು 2025 ಬಂಡಿ ಉತ್ಸವದ ದುಂಬತ್ತಾದ ನಿರ್ಮಾಣ ಆಯರೆ ಸಂಕಲ್ಪಲು ಆದ ಇನ್ನೆತ ಶಿಲಾನ್ಯಾಸ ಮುಹೂರ್ತನ ಗುರುವಾರ ಕಾಂಡೆ ಶ್ರೀ ಕ್ಷೇತ್ರ ನಡಪಾಯಿರು. ಒಟ್ಟು 1,25 ಲಕ್ಷ ರೂಪಾಯಿ ಅಂದಾಜು ಖರ್ಚಿಡ್ ಹೊಸ ಭಂಡಾರದ ಇಲ್ಲು ನಿರ್ಮಾಣ ಆಯರೆ ಇತ್ತದ ವೇದಮೂರ್ತಿ ಬ್ರಹ್ಮಶ್ರೀ ಉಚ್ಚಿಲತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರಿಲೇನ ವೈದಿಕ ಮಾರ್ಗದರ್ಶನಡ್ ಕೋಟೆಕ ನೆಲ್ಲಿ ಸ್ಥಳದ ಶ್ರೀ ಸುಂದರ್ ಆಚಾರ್ ಕುಟ್ಟಿ ಹಾಕದು ಮುಹೂರ್ತ ನಡಪಾಯಿರು. ಶ್ರೀ ಕ್ಷೇತ್ರದ ಅಧ್ಯಕ್ಷರು ಸಮಿತಿದ ಪ್ರಮುಖರು ಕೆಸರ್ ಕಲ್ಲುಪಾರ್ದು ಶಿಲಾನ್ಯಾಸ ನಡಪಾಯಿರು.
ಈ ಪೊರ್ತು ಪಾತೆರ್ನ ವೇದಮೂರ್ತಿ ಬ್ರಹ್ಮಶ್ರೀ ಉಚ್ಚಿಲತಾಯ ನೀಲೇಶ್ವರ ಪದ್ಮನಾಭ ತಂತ್ರೆಲು ನಿಷ್ಕಲ್ಮಶ ಭಕ್ತಿಡು ಸುಗಿತಂಡ ದೈವ ಮಾತಿರೆಗ್ಲ ಒಲಿಯುಂಡು ದೈವಾರಾಧನೆರ್ದು ಇನಿಕ್ಲ ಕೂಡು ಕಟ್ಟು ಒರಿತಂಡು ದೈವದ ಅಪ್ಪಣೆ ನುಡಿ ಪ್ರಕಾರ ಆಯ್ನಾತು ಬೇಗಡು ಭಂಡಾರದ ಇಲ್ಲು ನಿರ್ಮಾಣ ಆದು ಬರ್ಪಿ ವರ್ಷದ ಬಂಡಿ ಉತ್ಸವ ಪೊರ್ಲುಡೆ ನಡಪಡ ಪಂಡದ ಆಶೀರ್ವಚನದ ಪಾತ್ರ ಪಂಡೇರು. ನಮಗೆ ಒಂದು ಚಾವಡಿ ಆಗಬೇಕು. ಇಲ್ಲಿ ಧೂಮಾವತಿ ಬಂಟ ಮಲ್ರಾಯ ಬಂಟ ಸಾನ್ನಿಧ್ಯ ಬಹಳ ರಾಜನ್ ದೇವರುಗಳ ಒಂದು ಸಾನ್ನಿಧ್ಯ ಇರುವಂತಹ ಒಂದು ಕ್ಷೇತ್ರ ಇದು. ಹಾಗೆ ಆ ಮಲ್ರಾಯನಿಗೆ ಪ್ರಾಮುಖ್ಯತೆಯನ್ನು ಕೊಟ್ಟು ಮಲ್ರಾಯನಿಗೆ ಬಂಡಿ ಉತ್ಸವವನ್ನು ಕೊಟ್ಟು ಅದರೊಟ್ಟಿಗೆ ಒಂದು ಸಣ್ಣ ರೀತಿಯಲ್ಲಿ ಧೂಮಾವತಿಗೂ ಕೂಡ ನೇಮ ಆಗ್ತಾ ಇದೆ. ಅದನ್ನು ಕಟ್ಟುಕಟ್ಟಲೆ ನೇಮ ಅಂತ ನಮ್ಮ ಸಾಮಾನ್ಯ ಭಾಷೆಯಲ್ಲಿ ಕಟ್ಟುಕಟ್ಟಲೆ ನೇಮ ಅಂತ ಹೇಳುತ್ತೇವೆ. ಅದನ್ನು ಕೂಡ ವಿಸ್ತಾರವಾಗಿ ಮಾಡಬೇಕು ಎಂಬ ನುಡಿಯು ಕೂಡ ದೈವದ ಇಂದ ಬಂದಿದೆ. ಅದನ್ನು ಕೂಡ ಸಾಕಾರಗೊಳಿಸುವಲ್ಲಿ ಗುತ್ತಿನವರು ಅದೇ ರೀತಿ ದೈವಕ್ಕೆ ಸಂಬಂಧಪಟ್ಟ ಅವರೆಲ್ಲರೂ ಉತ್ಸಾಹದಲ್ಲಿದ್ದಾರೆ. ಯಾಕೆಂದರೆ ಇದೊಂದು ಬಹಳ ಸುಂದರವಾದಂತಹ ಒಂದು ಪರಿಸರ. ಹಿಂದೆ ಬಹಳಷ್ಟು ಕೃಷಿ ಆಗುತ್ತಿದ್ದು ಕಣ್ಣಿಗೆ ಮನೋಹರವಾದಂತಹ ಒಂದು ಸ್ಥಳವಾಗಿದ್ದಿರಬಹುದು. ಒಮ್ಮೆ ನಾವು ಇದನ್ನು ಪೂರ್ವಕಾಲಕ್ಕೆ ಒಮ್ಮೆ ನಾವು ಅದನ್ನು ಕಲ್ಪನೆಗೆ ತಂದಾಗ ನಮ್ಮ ಈ ತುಳುನಾಡಿನಲ್ಲಿ ಯಾವತ್ತು ಹಚ್ಚ ಹಸುರಾದಂತಹ ಗದ್ದೆಗಳು, ಅದರ ನಡುವಿನಲ್ಲಿ ಒಂದು ಭಂಡಾರ ಮನೆ, ಅಲ್ಲಿ ನಾವು ವಾರ್ಷಿಕವಾಗಿ ಪುದ್ದಾರ ಮೆಚ್ಚಿ ಸ್ನಾನದಾಯನ, ಹೀಗೆಲ್ಲ ನಮ್ಮ ಜೀವನ ಆವತ್ತು ಬಹಳ ಧರ್ಮಿಷ್ಠವಾಗಿ ನಾವು ನಾವು ಅದನ್ನು ಬೆಳೆಸ್ತಾ ಬಂದಾಗ ಈಗಿನ ಕಾಲಘಟ್ಟದಲ್ಲಿ ಹೊಸ ನಮ್ಮ ಜೀವನ ಶೈಲಿಯಲ್ಲಿ ಮಾರ್ಪಾಟು ಮಾಡಿದಾಗ ಅದು ಕೇವಲ ಕಟ್ಟುಕಟ್ಟಾಗಿ ಉಳಿಯಬಾರದು. ಈ ಪರಿಸರದ ಮಾತಾ ಕ್ಷೇತ್ರದಲ್ಲ ಪುನರ್ ನಿರ್ಮಾಣ ಬ್ರಹ್ಮಕಲಶ ಉತ್ಸವಲು ಪೊರ್ಲುಡೆ ಆತಂಡು ಉಳಿಯ ಶ್ರೀ ಧರ್ಮಸರ ಕ್ಷೇತ್ರದ ಬ್ರಹ್ಮಕಲಶ ಆಯುಬೇರಿಕೆ ಮಲರಾಯ ಕ್ಷೇತ್ರದ ಭಂಡಾರದ ಇಲ್ಲು ನಿರ್ಮಾಣ ಆವೊಂದು ಪುನವು ನಮ್ಮ ಮಾತೆರ್ನಲ ಸೌಭಾಗ್ಯ. ಜಾತಿ ಮತ ಭೇದ ಇಚ್ಚಾಂದೆ ಮಾತೆರ್ಲ ಒಂಜಾದು ಮನಸ್ಫೂರ್ತಿಡು ಬೇಲೆ ಮಲ್ಪೊಡು ಪಂಡದು ಶ್ರೀ ಕ್ಷೇತ್ರ ಉಳಿಯ ಶ್ರೀ ಧರ್ಮರಸರ ಕ್ಷೇತ್ರದ ಧರ್ಮದರ್ಶಿಲು ಪೂಜ್ಯ ದೇವು ಮೂಲ್ಯಣ್ಣರು ಆಶೀರ್ವಚನದ ಪಾತ್ರ ಪಂಡೇರು. ಈ ಒಂದು ತಮಿಳು ನೆರವೇರುന്നുണ്ട്. ಅಂಜನೆ ಕ್ಷೇತ್ರ ಉಳಿಯದವರು ಕೂಡ ಬ್ರಹ್ಮಕಲಶೋತ್ಸವ ಅದು ಐತ ಬೆರಿಕ್ ಮಲ್ರಾಯನ ದಯಪಂಡದಾಂಡ ಉಳಿಯ ಕ್ಷೇತ್ರಗೂ ಸೋಮನಾಥ ದೇವರಿಗೆ ಅವಿನಾಭಾವ ಸಂಬಂಧ ಇತ್ತಿನಂಚಿನ ಒಂಜಿ ಕ್ಷೇತ್ರ ಉಂಡು. ಆ ಕ್ಷೇತ್ರದ ಇನಿ ಪೊರ್ಲ ಕಂಡು ನಡತು ಬತ್ತಡು ಐಟು ಪಾಲು ಪಡೆಯ ಮುಂಚಿನ ಯೋಗ ನಂಗೆ ಮಾತೆರೆಲ್ಲ ತಿಕ್ಕದನ್ನು ಪಂಡ್ರೆ ಇದೊಟ್ಟು ಸಂತೋಷ ಪಡಪೆ ಉಕೆಂಚಿನ ಪಂಡದಾಂಡ ಮಾತೆರೆಗ್ಲ ಇತ್ತೆಂಚಿನ ಪಂಡ ಐಟು ಜಾತಿ ಮತ ಭೇದ ದಾಂತೆ ನಮ್ಮ ಈ ದೈವ ದೇವರನ್ನ ಕೆಲಸ ಮಲ್ಪೋಡು ಇನಿ ಜಾತಿಯೇ ಮುಖ್ಯವಾದ ಖಂಡಿತ ಹತ್ತು ದೈವ ದೇವರಿಗೆ ಮಾತೆರೆಲ್ಲ ಒಂಜೆ ಮಾತೆಲ್ಲ ತನು ಮನ ಧನ ಸಹಾಯಕ ದಯ ತನು ಬೋಡು ಖಂಡಿತ ತನು ಇತ್ತಂದಾನೆ ಸಾಧ್ಯ ಧನ ನಿಜವಾದ ಬೋಡಿ ಬತ್ತಂದಾಡನೆ ಆ ಒಂಜಿ ಪರಿಪೂರ್ಣವಾಗಿ ನಂಚಿನ ಆಲಯ ನಿರ್ಮಾಣ ಆಯರ ಸಾಧ್ಯ ಉಂಟು. ಅಂಚಿನಟ್ಟು ಅವರ ಈ ಕ್ಷೇತ್ರಗೂ ಮಾತ್ರ ಒಟ್ಟು ಸೇರೊಂದು ಅಕ್ಲ ಇಂತ ಇಷ್ಟಾರ್ಥಪೂರ್ವವಾದ ಮನಸ್ಫೂರ್ತಿಯಾದ ಒಟ್ಟು ಸೇರಿದು ಐಕು ಬೋಡಿತಿನ ಅಯೋಜಿನ ಪೂರ ತಂಪಾದ ಕೊರ್ದು ಐತ ಪೊರ್ಲು ತೂಪುನಂಚಿನ ಬ್ರಹ್ಮಕಲಶೋತ್ಸವದ ಪೊರ್ಲು ತೂಪುನಂಚಿನ ಯೋಗ ಭಾಗ್ಯ ನಂಗೆ ಮಾತೆರೆಗಳ ತಿಕ್ಕಾಡು ಶ್ರೀ ಮಲರಾಯ ಬೊಕ್ಕ ಪರಿವಾರ ದೈವಲೆದ ಭಂಡಾರದ ಇಲ್ಲಡು ಊರ್ದಕ್ಲೆಗೂ ಮಾತೆರೆಗಳ ಹಾಕೊಂಡು ಅಂಚಾದು ಊರ್ದಕ್ಲೆನು ಮಾತೆರೆಲ್ಲ ಸೇರಾದು ಮಾತೆರೆಲ್ಲ ಎದುರುಡೆ ಶಿಲಾನ್ಯಾಸ ನಡಪಾದ ಶ್ರೀ ದೈವಲದ ಪ್ರೇರಣೆಡೆ ಈ ಪುಣ್ಯ ಕಾರ್ಯ ನಡೆದುಂಡು ಪಣದು ಶ್ರೀ ಕ್ಷೇತ್ರದ ಅಧ್ಯಕ್ಷರು ಸುಂದರ್ ಉಳ್ಳಾಲ್ ತೆರಿಪಾಯರು. ಸರಸ್ವತಕ್ಕೆ ಬಂಡಿ ಕೊರಿನಿರ್ದು ಬೊಕ್ಕ ಬಂಡಿ ಕೊಟ್ಟೆ ನಾನು ಇದೆಲ್ಲ ಬಂಡಿ ಕೊಟ್ಟೆ ಬಂದದ್ದು ಪುದರ್ ಇಜ್ಜನೆ ಬೊಕ್ಕ ಕೊಟ್ಟರ ಸ್ಥಾನ ಬಂದದ್ದು ಪುರಾಪುಡ್ಲ ಪುಣೆ ಅಂಚೆನೆ ಕೊಟ್ಟರ ಸ್ಥಾನ ಮಲೆಯರದಲ್ಲಿ ಬಂದದ್ದು ಪುಣೆ ಅಂಚ ಐನಿ ಇನಿಮುಟ್ಟಲ ಇಂಗ್ಲು ದೈವದ ಅಂದೇನು ನಡಪೊಂದು ಬತ್ತಿನ ಹಿಡ್ದಾದ್ರೆ ಇತ್ತೆ ಮುಟ್ಟಲ ದೈವ ಎಂಗ್ಲಿನ ಬುರ್ದು ಪಾಡ್ತಿಚ್ಚಿ ಎಡ್ಡ ರೀತಿಯಲ್ಲಿ ಮಾತಾಡ ಸೈಲೆಂಟ್ ಆದ ಪೋತನು ಇಂದು ಒಂಜಿ ದಾಯಪುನಂಡ ಬಂಡಾರದ ಇಲ್ಲು ಮಾತೆರೆಗಳ ಹಕ್ಕೊಂಡು ಒಂದೇಟು ಊರ್ದಕ್ಲೆ ಹಕ್ಕೊಂಡು ಪಂಡಿನ ಇರ್ತ ಮಾತ್ರ ಮಾತೆರೆಯಲ್ಲಿ ಇತ್ತೆ ಪಾಡ್ನ ನನದ ಜನ್ರೇಷನ್ ಇತ್ತೆ ಏನು ಮನೋದು ಪಂಡ್ಪೇರು ಏನು ಮನೋದ ಆ ದಿನದ ಐನದು ಗೊತ್ತು ಜಂಗ್ಲಿಗೆ ನಾನು ಒಂಜಿ 1000 ವರ್ಷ ಆಯ್ತು ಪೆರ್ಲ ಯಾವ ಫೌಂಡೇಶನ್ ಪಾಡ್ನಾಗ ನಿಕ್ಲು ಮಾತೆರ್ಲಿ ಇತ್ತೇರು ಅವು ಒಂಜಿ ನಿಗಂಟು ಅಂಚಾದ ಎಡ್ಡೆ ಅದು ಪೋಪನ್ ಪಂಡದು ಎಂಕಲ್ ಒಂಜಿ ಆಶ್ರಯ ದೈವಲ ಸೋಮ ದೇವರಲ್ಲ ಬಕ ಹಿರಿಯಕ್ಕಲ್ಲ ಅಗತ್ಯದ ಹಿರಿಯಕ್ಕಲ್ಲ ಮಾತಾಡಿನ ಆಶೀರ್ವಾದ ಪಡೆದು ನಾನು ಪ್ರಾರ್ಥನೆ. ಶ್ರೀ ಕ್ಷೇತ್ರ ಕೊಟ್ಟಾರ ಸ್ಥಾನ ಶ್ರೀ ಮಲರಾಯ ದೈವಸ್ಥಾನದ ಪ್ರಧಾನ ಅರ್ಚಕರು ಲತೀಶ್ ಯಾನೆ ಮುಂಡ ಪೂಜಾರಿ ಭಂಡಾರ ಇಲ್ಲು ನಿರ್ಮಾಣ ಸಮಿತಿದ ಗೌರವ ಅಧ್ಯಕ್ಷರು ಬಾಲಕೃಷ್ಣ ಶೆಟ್ಟಿ ಉಳ್ಳಾಲಗುತ್ತು, ಶ್ರೀಮತಿ ದೇವಕಿ ಆರ್ ಉಳ್ಳಾಲ್, ಕಾರ್ಯಾಧ್ಯಕ್ಷರು ನಿತಿನ್ ರಾಜ್, ಪ್ರಧಾನ ಸಂಚಾಲಕರು ಶ್ರೀನಿವಾಸ್ ಕೊರಸಾನ, ಯುಕೆ ಗೋಪಾಲ್, ಪ್ರಧಾನ ಕಾರ್ಯದರ್ಶಿ ಹರ್ಷವರ್ಧನ್ ಉಳ್ಳಾಲ್,
ಉಳ್ಳಾಲ ಶ್ರೀ ವ್ಯಾಘ್ರ ಚಾಮುಂಡೇಶ್ವರಿ ದೇವಸ್ಥಾನದ ಗುರಿಕಾರ್ಯರು ಗಂಗಾಧರ್, ಜಿಲ್ಲಾ ಧಾರ್ಮಿಕ ಪರಿಷತ್ ಸದಸ್ಯರು ಸುರೇಶ್ ಭಟ್ನಗರ, ಬಂಡಿಕೋಟೆ ಶ್ರೀ ಕೋರ್ದಬ್ಬು ದೈವಸ್ಥಾನದ ಅಧ್ಯಕ್ಷರು ಸಂತೋಷ್ ಉಳ್ಳಾಲ್, ಉಳ್ಳಾಲ ಶ್ರೀ ವೀರಭದ್ರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನದ ಅಧ್ಯಕ್ಷರು ಐತಪ್ಪ ಶೆಟ್ಟಿಗಾರ್, ಶ್ರೀ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಗುರಿಕಾರ್ಯರು, ಉಳ್ಳಾಲ ಶ್ರೀ ಚೀರ್ಮ ಭಗವತಿ ಕ್ಷೇತ್ರದ ಗುರಿಕಾರ್ಯರು, ಸೋಮೇಶ್ವರ ಪುರಸಭೆ ಉಪಾಧ್ಯಕ್ಷರು ರವಿಶಂಕರ್ ಸೋಮೇಶ್ವರ, ಸುರೇಂದ್ರ ಶೆಟ್ಟಿ ಮಂಚಿಲಗುತ್ತು, ಗಣೇಶ್ ಶೆಟ್ಟಿ ಕೆರೆಬೈಲ್, ಜಯಲತಾ ದಿಲೀಪ್ ಉಳ್ಳಾಲ ದೊಡ್ಡಮನೆ, ರಮನಾಥ್ ಭಂಡಾರಿ ಉಳ್ಳಾಲಗುತ್ತು, ದಿನೇಶ್ ರೈ ಉಳ್ಳಾಲಗುತ್ತು, ಬ್ರಹ್ಮಶ್ರೀ ಬಿಲ್ಲವ ವೇದಿಕೆ ಅಧ್ಯಕ್ಷರು ಕೆಟಿ ಸುವರ್ಣ, ನಾರಾಯಣಗುರು ಅಧ್ಯಯನ ಪೀಠದ ಮಾಜಿ ಸದಸ್ಯರು ಸತೀಶ್ ಕರ್ಕೇರ, ಕರ್ನಾಟಕ ರಾಜ್ಯ ರಸ್ತೆ ಸಾರಿಗೆ ನಿಗಮದ ಮಾಜಿ ಸದಸ್ಯರು ರಮೇಶ್ ಶೆಟ್ಟಿ ಬೋಳ್ಯಾರ್, ಸಂಚಾಲಕರು ಶ್ರೀನಿವಾಸ್ ಕೊರಸಾನ, ಭವಾನಿ ಶಂಕರ್, ಯುಕೆ ಗೋಪಾಲ್, ಹರ್ಷವರ್ಧನ್ ಉಳ್ಳಾಲ್, ಮಧುವರಾಜ್ ತೊಕ್ಕೋಟು, ರಾಜೇಶ್ ಕೆರೆಬೈಲ್, ಉದಯ್ ಕುಮಾರ್ ಆರ್ಕೆ ಉಳ್ಳಾಲ್, ಪ್ರಶಾಂತ್ ಸುವರ್ಣ, ಬಾಲಕೃಷ್ಣ ಉಳ್ಳಾಲಬೈಲ್, ಸತೀಶ್ ಕೆರೆಬೈಲ್, ಜಗದೀಶ್ ಕೆರೆಬೈಲ್, ಲಕ್ಷ್ಮಣ್ ಬಂಡಸಾಲೆ, ಹರಿನಾಕ್ಷಿ, ರಂಜಿತ್ ಬಂಡಿಕೊಟ್ಯ, ಗಣೇಶ್ ಬಂಡಿಕೊಟ್ಯ, ಜಗದೀಶ್ ಬಂಡಿಕೊಟ್ಯ ಇಂಚಿತಿ ಪ್ರಮುಖರು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದಾರೆ. ಶ್ರೀ ಕ್ಷೇತ್ರದ ಜಗದೀಶ್ ಗೋಳಿಯಡಿ ಸಭೆ ಸ್ಥಾರಿಕೆ ಮಂತೇರ. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಆಂಜೋಲೆಗೆ ಓಡಿತ್ತಿನ ಪ್ಯಾಂಟ್, ಶರ್ಟ್, ಜೀನ್ಸ್, ಕುರ್ತಾ ಬೊಕ್ಕ ಮದಿಮೆದ ತಿರಿಸ್ಲದ ಮಾಮಲ್ಲ ಮಾರಾಟ ಮಳಿಗೆ ಅಬ್ದುಲ್ ಜಲೀಲ್ ಬೊಕ್ಕ ಮೊಹಮ್ಮದ್ ಮುರ್ಸಿದ್ ಮಾಲಕತ್ವದ ಜೀನ್ಸ್ ಮೆನ್ ವೆಡ್ಡಿಂಗ್ ಆ್ಯಂಡ್ ಎಥ್ನಿಕ್ ಗ್ಯಾಲರಿ ತೊಕ್ಕೋಟು ಸನ್ಸಿಟಿ ಬಿಲ್ಡಿಂಗ್ ಗುರುವಾರ ಕಾಂಡೆ ಶುಭಾರಂಭ ಆತಂಡು. ಆಂಜೋಲೆಗ್ ಬೋಡಿತ್ತಿನ ಶರ್ಟ್, ಪ್ಯಾಂಟ್, ಟಿ ಶರ್ಟ್, ಟ್ರ್ಯಾಕ್ ಪ್ಯಾಂಟ್, ಕುರ್ತಾ, ವೆಸ್ಟ್ ಕೋಟ್, ಸೂಟ್, ಕಂಡೂರ, ಜೋಧ್ಪುರಿ, ಶೇರ್ವಾಣಿ ಇಂಚ ಮಾತಾ ಬಗೆತ ಡ್ರೆಸ್ಲೆದ ಮದಿಮೆ ಮಸಿರಿದಂಚಿನ ಶುಭ ಸಮಾರಂಭಲೆಗ್ ಬೋಡಾಯಿನ ದೀರಿಸಲೆದ ಮಾಮಲ್ಲ ಮಾರಾಟ ಮಳಿಗೆ ಜೀನ್ಸ್ ಮೆನ್ ವೆಡ್ಡಿಂಗ್ ಬೊಕ್ಕ ಎಥ್ನಿಕ್ ಗ್ಯಾಲರಿ ತೊಕ್ಕೋಟು ಹೃದಯ ಭಾಗದ ಸನ್ಸಿಟಿ ವಾಣಿಜ್ಯ ಸಂಕೀರ್ಣ ಗುರುವಾರ ಕಾಂಡೆ ಉದಿಪನಾಂಡು. ಅಬ್ದುಲ್ ಜಲೀಲ್ರನ ಮಾಮಿ ಶ್ರೀಮತಿ ಜುಲೈಕಾ ಬೊಕ್ಕ ಮೊಹಮ್ಮದ್ ಮುನ್ಸಿದ್ರನ ಅಮ್ಮ ಶ್ರೀಮತಿ ಆಯಿಷಾ ಮಿನಾಸ್ ರಿಬ್ಬನ್ ಬುಡ್ಪಾದ್ ಜೀನ್ಸ್ ಮೆನ್ ಮಾರಾಟ ಮಳಿಗೆಗೂ ಶುಭ ಚಾಲನೆ ಕೊರಿಯರು. ಉದಿಪನ ಲಿಸ್ಟ್ ಮಲವಿನಿರಾದ ಪಾಲ್ಪಡೆಯಿನ ಕುಡ್ಲ ಮೂಡ ಅಧ್ಯಕ್ಷರು ಸದಾಶಿವ ಉಳ್ಳಾಲ್, ಜಲೀಲ್ ಬೊಕ್ಕ ಮುನ್ಸಿದ್ ಮಾಲಕತ್ವದ ಜೀನ್ಸ್ ಮೆನ್ ಮಾರಾಟ ಮಳಿಗೆ
ಗ್ರಾಹಕರ್ನ ಪ್ರೀತಿ ವಿಶ್ವಾಸನ ಪಡೆದು ಅಭಿವೃದ್ಧಿ ಆವಡ್ ಪಡೆದು ಶುಭ ಹಾರೈಸಿದರು. ಇವತ್ತು ತೊಕ್ಕೋಡು ಜಂಕ್ಷನ್ನಲ್ಲಿ ಸನ್ ಸಿಟಿ ಕಟ್ಟಡದ ಮೊದಲನೇ ಮಹಡಿಯಲ್ಲಿ ಶ್ರೀಮತಿ ಐಷಾ ಮಿನಾಜ್ರವರ ಮಗ ಮತ್ತು ಅಬ್ದುಲ್ ಜಲೀಲ್ರವರ ನೇತೃತ್ವದಲ್ಲಿ ಒಂದು ಶಾಪನ್ನು ಉದ್ಘಾಟನೆ ಮಾಡಿದ್ದೇವೆ. ಈ ಶಾಪ್ ಮುಖಾಂತರ ಈ ಪರಿಸರದ ಜನರಿಗೆ ಉತ್ತಮ ಸೇವೆ ಲಭಿಸಲಿ, ಈ ಮಳಿಗೆಯನ್ನು ಮಾಡಿದಂಥ ಎಲ್ಲ ಪಾಲುದಾರರು ಕೂಡ ಉತ್ತರೋತ್ತರ ಅಭಿವೃದ್ಧಿಯಾಗಿ ಇನ್ನಷ್ಟು ಮಳಿಗೆಗಳು ಬೇರೆ ಬೇರೆ ಸ್ಥಳಗಳಲ್ಲಿ ಆಗಲಿ, ಭಗವಂತನವರಿಗೆ ಎಲ್ಲ ರೀತಿಯ ಸಹಕಾರ ನೀಡಲಿ, ಅವರ ವ್ಯಾಪಾರ ಅಭಿವೃದ್ಧಿ ಹೊಂದಲಿ ಅಂತ ಈ ಸಂದರ್ಭದಲ್ಲಿ ಹಾರೈಸ್ತಾ ಇದ್ದೇನೆ. ಉಳ್ಳಾಲ ಕಾಂಗ್ರೆಸ್ ಕಿಸಾನ್ ಘಟಕದ ಅಧ್ಯಕ್ಷರು ಪುರುಷೋತ್ತಮ್ ಶೆಟ್ಟಿ ಪಿಲಾರ್, ಉಳ್ಳಾಲ ಬ್ಲಾಕ್ ಮಹಿಳಾ ಕಾಂಗ್ರೆಸ್ ಅಧ್ಯಕ್ಷರು ಶ್ರೀಮತಿ ಚಂದ್ರಿಕಾ ರೈ ಜೀನ್ಸ್ ಮೆನ್ ಮಾರಾಟ ಮಳಿಗೆ ಎಡೆ ಅಭಿವೃದ್ಧಿ ಆವಡ್ ಪಂಡದ ಎಡವೈಕೆರು. ಇನಿ ತೊಕ್ಕೊಟ್ಟುಡು ನಮ್ಮ ಸನ್ ಸಿಟಿ ಈ ಬಿಲ್ಡಿಂಗ್ಡ್ ಬಾರಿ ಪೊರ್ಲುದ ಒಂಜಿ ಜೀನ್ಸ್ ಮ್ಯಾನ್ ಪನ್ಪಿನಂಚಿನ ಒಂಜಿ ಅಂಜೋಕ್ಲೆಗ್ ಬೋಡಾಯಿನಂಚಿನ ಡ್ರೆಸ್ದ ಒಂಜಿ ಅಂಗಡಿ ಓಪನ್ ಆತನು. ಒಂದು ನಮ್ಮ ದಾದ ಪನ್ಪುನು ಪಂಡ ಮಾತೆರ್ಲ ಮೂಲ ಬತ್ತದು ಹೆಚ್ಚಿನ ಸಂಖ್ಯೆಡು ನಿಕುಲು ಈ ಅಂಗಡಿದ ಒಂಜಿ ಲಾಭನು ಪಡೋಡು ದಾಯ ಪಂಡ ಇನಿ ತೊಕ್ಕೊಟ್ಟುಡು ಓಲ್ಲ ತಿಕ್ಕಂದಿನಂಚಿನ ಬಾರಿ ಪೊರ್ಲುದ ಬಾರಿ ಶೋಕದ ಡ್ರೆಸ್ಲು ಈ ಅಂಗಡಿ ಉಂಡು ದಾಯ ಪಂಡ ಯಾನು ಬತ್ತು ತೂದನಗೆ ಹೆಂಗೆ ಮಸ್ತ್ ಖುಷಿ ಅಂಡು ಅಂಚತ್ರ ಮಾತೆರ್ಲ ಪನ್ಪಿನಿ ಯಾನೆ ಈತೆ ಮಾತೆರ್ಲ ಬರೋಡು ಮುಲ್ಪ ಬತ್ತದು ಆ ಡ್ರೆಸ್ಲೇನು ತೂದು ನಿಕುಲು ಪರ್ಚೇಸ್ ಮನ್ಪೊಡು ಅಕ್ಲೆಗೆ ಸಪೋರ್ಟ್ ಮಲ್ಪೊಡು ಪಂದು ಪನ್ನೊಂದು ಎನ್ನ ರಡ್ಡ ಪಾತೆರೆಗು ಚುಕ್ಕಿದೀಪೆ. ತೊಕ್ಕೋಟಿನ ಹೃದಯ ಭಾಗದಲ್ಲಿ ಸನ್ ಸಿಟಿ ಎಂಬ ಬಿಲ್ಡಿಂಗಿನಲ್ಲಿ ಆರಂಭಗೊಂಡ ಜೀನ್ಸ್ ಎಂಬ ಮಳಿಗೆಯು ಶುಭಾರಂಭಗೊಂಡಿದೆ. ಇದರ ಮಾಲೀಕರಾದ ಜಲೀಲ್ ಅವರಿಗೂ ಹಾಗೂ ಅವರ ಸಿಬ್ಬಂದಿ ವರ್ಗದವರಿಗೂ ನಾನು ಶುಭವನ್ನು ಕೊಡುತ್ತೇನೆ. ಅಷ್ಟೇ ಅಲ್ಲದೆ ಈ ಪರಿಸರದ ಜನರಿಗೆ ಇದೊಂದು ಒಳ್ಳೆಯ ಅವಕಾಶವನ್ನು ಒದಗಿಸಿಕೊಟ್ಟ ಜಲೀಲ್ ಹಾಗೂ ಅವರ ತಂಡಕ್ಕೆ ನಾನು ಶುಭವನ್ನು ಕೊಡ್ತೇನೆ. ಇವರ ಮಲ್ಲಿಗೆ ಇನ್ನಷ್ಟು ಈ ಪ್ರದೇಶದಲ್ಲಿ ಆರಂಭಗೊಳ್ಳಲೆಂದು ದೇವರಲ್ಲಿ ಶುಭ ಬೇಡುತ್ತಾ ನಾನು ಈ ಸಂದರ್ಭದಲ್ಲಿ ಅವರಿಗೆ ಶುಭ ಕೋರುತ್ತೇನೆ. ಉಳ್ಳಾಲ ನಗರಸಭೆ ಅಧ್ಯಕ್ಷರು ಶ್ರೀಮತಿ ಶಶಿಕಲಾ, ತಾಲೂಕ್ ಪಂಚಾಯತ್ ಮಾಜಿ ಸದಸ್ಯರು ವಿಲ್ಮಾ ಆಲ್ಫ್ರೆಡ್ ಡಿಸೋಜಾ, ಕಾಂಗ್ರೆಸ್ ಹಿಂದುಳಿದ ವರ್ಗದ ಅಧ್ಯಕ್ಷರು ದೀಪಕ್ ವಿಲಾರ್, ಶಾಸಕರು ಸಭಾಪತಿಲು ಯುಟಿ ಖಾದರ್ನ ಆಪ್ತ ಸಹಾಯಕರು ಮನ್ಸೂರ್ ಮಂಚಿಲಾ, ಪರಿಸರದ ಪ್ರಮುಖರು ಯುಎಚ್ ಮೊಹಮ್ಮದ್, ಜಹೀದಾ, ಪ್ರೇಮಾ, ಜಿಯಾದ್ ಮುಕಚ್ಚೇರಿ, ಮೂಡಾ ಇಂಜಿನಿಯರ್ ಅಕ್ಬರ್ ಬಾಷಾ, ಗಂಗಾಧರ್ ಕುಚುಮಗದ್ದೆ, ರಾಜ ಬಂಡಸಾಲೆ, ಮೀರಾ ಕಾಪಿಕಾಡ್ ಬೊಕ್ಕ ಅಬ್ದುಲ್ ಜಲೀಲ್ ಬೊಕ್ಕ ಮೊಹಮ್ಮದ್ ಮುನ್ಸಿದ್ರೆನ ಹಿತೈಷಿ ಬಂಧುಲು ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದಾರೆ.
ಸುದ್ದಿಗೊಂಚಲಿಗೆ ಸ್ವಾಗತ. ಬಿಜೆಪಿದ ತಳಮಟ್ಟದ ಕಾರ್ಯಕರ್ತೆ ಆದ ಬುಳೆದು ಬತ್ತಿನ ಪುತ್ತೂರದ ಕಿಶೋರ್ ಕುಮಾರ್ ವಿಧಾನ ಪರಿಷತ್ ಚುನಾವಣೆಗೆ ಗೆಂದದು ವಿಧಾನ ಪರಿಷತ್ ಸದಸ್ಯರದು ಆಯ್ಕೆ ಆತರು. 21 ತಾರೀಕಿಗೆ ವಿಧಾನ ಪರಿಷತ್ದ ದಕ್ಷಿಣ ಕನ್ನಡ ಉಡುಪಿ ಕ್ಷೇತ್ರದ ಅಭ್ಯರ್ಥಿಯಾದ ಸ್ಪರ್ಧಿಸಾಯಿನ ಪುತ್ತೂರದ ಕಿಶೋರ್ ಸಾರಥ ಆಜಿನುದೇರ್ದಲ ಹೆಚ್ಚಿನ ಅಂತರಡು ವಿಜಯಿಯಾದ ಆಯ್ಕೆಯಾತರು. ಕೋಟ ಶ್ರೀನಿವಾಸ್ ಪೂಜಾರ್ಲಿನ ತೆರವಾಯಿನ ಸ್ಥಾನಗೆ ಅಕ್ಟೋಬರ್ 21 ತಾರೀಕಿಗೆ ಚುನಾವಣೆ ನಡೆದಿತ್ತಂಡು. ಬಿಜೆಪಿ ಅಭ್ಯರ್ಥಿಯಾದ ಕಣಕ ಜತಿನ ಪುತ್ತೂರದ ಕಿಶೋರ್ ಗೆಂದದೇರು. ಗುರುವಾರ ಕಾಣೆ ನಡೆದಿನ ಮತ ಎಣಿಕೆಡು ಒಟ್ಟು ಚಲಾವಣೆ ಆಯಿನ 5,107 ಓಟುಡು 3,555 ಓಟು ಪಡೆದು ವಿಜಯಿ ಅಭ್ಯರ್ಥಿಯಾದ ಘೋಷಣೆಯಾತರು. ಕಾಂಗ್ರೆಸ್ ರಾಜ ಪೂಜಾರಿ ಸಾರಥವರ್ಮನುತ್ತ 58 ಓಟು, ಎಸ್ಡಿಪಿಐ ಅಭ್ಯರ್ಥಿ 195 ಓಟು, ಪಕ್ಷೇತರ ಅಭ್ಯರ್ಥಿ 9 ಓಟು ಪಡೆದರು. ಸ್ವಲ್ಪ ಓಟುಲು ಅಸಿಂಧು ಆತಂಡು. ಬಿಜೆಪಿದ ತಳಮಟ್ಟದ ಕಾರ್ಯಕರ್ತೆಯಾದ ಬುಲೆದು ಯುವ ಮೋರ್ಚಾದ ಜಿಲ್ಲಾ ಅಧ್ಯಕ್ಷೆಯಾದ ಪಕ್ಷಡು ಮಲ್ಲ ಮಟ್ಟಡು ಗುರುತಿಸಾದು ಈ ಸರ್ತಿ ವಿಧಾನ ಪರಿಷತ್ ಚುನಾವಣೆಗೆ ಸ್ಪರ್ಧಿಸಾವನ ಅವಕಾಶ ಪಡೆದು ವಿಧಾನ ಪರಿಷತ್ ಸದಸ್ಯರಾದ ಆಯ್ಕೆಯಾತರು. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಕೊಲ್ಯ ಸಂತ ಜೋಸೆಫ್ ಜಾಯ್ಲೆಂಡ್ ಶಾಲೆದ 7ನೇ ತರಗತಿಯ ವಿದ್ಯಾರ್ಥಿನಿ ಬಹುಮುಖ ಪ್ರತಿಭೆದ ಕುಮಾರಿ ನತಾಶಾನ ಸಾಧನದ ಒಂಜಿ ಚಿತ್ರಣ ಮೂಲುಂಡು. ಉಳ್ಳಾಲ ಬೈಲ್ದ ನಟರಾಜ್ ವಿ ಬೊಕ್ಕ ಆಶಾ ನಟರಾಜ್ ದಂಪತಿರನ ಮಗಲು ಕುಮಾರಿ ನತಾಶಾ ಕೊಲ್ಯ ಸಂತ ಜೋಸೆಫ್ ಜಾಯ್ಲೆಂಡ್ ಶಾಲೆದ 7ನೇ ತರಗತಿದ ವಿದ್ಯಾರ್ಥಿನಿ. ಎಲ್ಯ ಪ್ರಾಯಡೆ ನಾಟ್ಯ ಬೊಕ್ಕ ಕ್ರೀಡಾ ಕ್ಷೇತ್ರಡು ಆಸಕ್ತಿ ಪಡೆಯಿನ ನತಾಶಾ ಬಹುಮುಖ ಪ್ರತಿಭೆಯಾದ ಗೇನ ವೈತಿನಾರು. ಬೆಂಗಳೂರುದ ಕರ್ನಾಟಕ ಜನಸ್ಪಂದನ ಟ್ರಸ್ಟ್ದ ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ, ಉಡುಪಿ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆದ ಮಕ್ಕಳ ಅಖಿಲ ಕರ್ನಾಟಕ ಬೆಳದಿಂಗಳ ಸಾಹಿತ್ಯ ಸಮ್ಮೇಳನ ಸಮಿತಿದ ಮಕ್ಕಳ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನ ನತಾಶಾ ಅಷ್ಟಮಿ, ದಸರಾ, ದೀಪಾವಳಿ ಪೊರ್ತುಡು ಆಯಾಯ ಸಂದರ್ಭಗನುಸಾರ ವೇಷಪಾರ್ದು ನೃತ್ಯ ರೂಪಕದ ಮೂಲಕ ಗೇನ ಒಯ್ತಿನಾರು. ಆಟಿಡೊಂಜಿ ದಿನ ಜಾನಪದ ನೃತ್ಯಡ್ ರಾಜ್ಯ ಮಟ್ಟದ ಪ್ರಶಸ್ತಿಲ್ನ ಪಡೆತೇರು. ಜಾಯ್ಲೆಂಡ್ ಶಾಲೆದ ಫುಟ್ಬಾಲ್ ಕೋಚ್ ಸಂದೀಪ್ ರಾಜ್ ಮಾಡೂರು ಇವೆರ್ನ ತರಬೇತಿದ ಜಾಯ್ಲೆಂಡ್ ಶಾಲೆದ ಫುಟ್ಬಾಲ್ ತಂಡಡ್ ತಾಲೂಕು ಜಿಲ್ಲಾ ಮಟ್ಟಡ್ ಸುರುತ ಸ್ಥಾನದ ಇನಾಂ ಪಡೆಯಿನ ತಂಡಡ್ ಪ್ರತಿನಿಧಿಸಾವುನ ಅವಕಾಶಲ ನತಾಶಾ ಪಡೆತೇರು. ಶ್ರೀಮತಿ ಸುನೀತಾ ಜಯಂತ್ರೆಡ ಭರತನಾಟ್ಯ ಅಭ್ಯಾಸ, ಕುತ್ತಾರ್ದ ರೋಹಿತ್ ನೃತ್ಯಂ ಶಿವಂ ತಂಡಡ್ ವೆಸ್ಟರ್ನ್ ನೃತ್ಯ ತರಬೇತಿಲ್ನ ನತಾಶಾ ಪಡೆ ಒಂದುಲ್ಲೇರು. ಇಂಚಗೂ ನವರಾತ್ರಿ ಸಂದರ್ಭಡ್ ನವದುರ್ಗೇರ್ನ ರೂಪನ ಧಾರಣೆ ಮಲ್ತಿನ ನತಾಶಾ ಪ್ರತಿಭೆ ಮಾತೆರ್ನಲ ಮೆಚ್ಚುಗೆಲ್ನ ಪಡೆತಂಡು. ನತಾಶಾನ ಪ್ರತಿಭೆ ನನಲಾತು ಬುಲೆವಡ್ ನನಲ ಅವಕಾಶ ತಿಕ್ಕಡ್ ಪಣದು ಪೊಸಕುರಲ್ ಬಳಗದ ಹಾರೈಕೆ. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಶಾಲಾ ಜೋಕ್ಲೆನು ಲೆತ್ತೊಂದು ಪೋಂದಿತ್ತಿನ ಆಟೋ ರಿಕ್ಷಾ ಬಕ್ಕ ಪಿಕಪ್ ವಾಹನ ಪರಸ್ಪರ ಡಿಕ್ಕಿಯಾದ 4ನೇ ತರಗತಿಯ ವಿದ್ಯಾರ್ಥಿನಿ ದುರಂತ ಮರಣ ಪಡೆಯಿನ ಘಟನೆ ಗುರುವಾರ ಕಾಂಡೆ ವರದಿಯಾತುಂಡು. ದೇರಳಕಟ್ಟೆದ ನೇತಾಜಿ ಸರಕಾರಿ ಶಾಲೆಗೆ ಮದಕ ಪರಿಸರದ್ದು ಜೋಕ್ಲೆನ್ ಲೆತ್ತೊಂದು ಬರೊಂದಿತ್ತಿನ ರಿಕ್ಷಾಗ್ ಕಲ್ಪಾದೆಡು ಪಿಕಪ್ ವಾಹನ ಒಂಜಿ ಗುದ್ದುದು ರಿಕ್ಷಾ ಪಲ್ಟಿಯಾದ ಬೋರುಂಡು. ರಿಕ್ಷೆಡ್ ಶಾಲೆಗೆ ಬರೊಂದಿತ್ತಿನ 4ನೇ ತರಗತಿ ವಿದ್ಯಾರ್ಥಿನಿ 19 ವರ್ಷ ಪ್ರಾಯದ ಆಯಿಷಾ ವಹೀಬಾ ಗಂಭೀರ ಗಾಯ ಆದ ಆಸ್ಪತ್ರೆಗೆ ಲೆತ್ತೊಂದು ಪೋನಗನೆ ದುರಂತ ಮರಣ ಪಡೆಯಿರು. ರಿಕ್ಷಾಡಿತ್ತಿನ ಬೇತೆ ಮೂಜಿ ವಿದ್ಯಾರ್ಥಿಲೆಗ್ಲ ಒಂತೊಂತೆ ಗಾಯಲಾತಂಡು. ರಿಕ್ಷಾ ಚಾಲಕಗ್ಲ ಒಂತೆ ಪೆಟ್ಟಾತಂಡು. ಮದಕ ಬಡಕಬೆಲ್ ನಿವಾಸಿ ಮೊಹಮ್ಮದ್ ವಿ ಮೋನು ಬೊಕ್ಕ ಮುಂಜಿಯಾ ದಂಪತಿಲಿನ ಮಗಲು 19 ವರ್ಷ ಪ್ರಾಯದ ಆಯಿಷಾ ವಹೀಬಾ ದುರಂತ ಮರಣ ಪಡೆಯಿನ ವಿದ್ಯಾರ್ಥಿನಿ. ಕುಡ್ಲ ದಕ್ಷಿಣ ಸಂಚಾರಿ ಠಾಣಾ ಪೊಲೀಸರು ಪ್ರಕರಣ ದಾಖಲಿಸಾದರು. ವಿದ್ಯಾರ್ಥಿನಿ ಮರಣ ಪಡೆಯಿನ ಹಿನ್ನೆಲೆಡು ನೇತಾಜಿ ಸುಭಾಷ್ ಚಂದ್ರ ಬೋಸ್
ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆಗೆ ರಜೆ ಕೊಡ್ದಿದ್ದೇರು. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಭಜನೆ ತಬಲಾ ವಾದನಡು ಪರಿಣಿತರಾದಿತ್ತಿನ ಕೋಟೆಕಾರ ಸಂಕೋಳಿಗೆ ನಿವಾಸಿ ಪರಿಸರದ ಬೇತೆ ಬೇತೆ ಭಜನಾ ಸಂಘಲಡು ಸಕ್ರಿಯರಾದಿತ್ತಿನ ನಾರಾಯಣ್ ಶೆಟ್ಟಿ ಒಂತೆ ಕಾಲದ ಅಸೌಖ್ಯಡು ಗುರುವಾರ ಬಯ್ಯರ ದೇವರನ ಪಾದ ಸೇರಿದರು. ಬೀರಿ ಶ್ರೀ ಗಣೇಶ ಮಂದಿರ, ಕೊಲ್ಯ ಬ್ರಹ್ಮಶ್ರೀ ನಾರಾಯಣಗುರು ಧ್ಯಾನ ಮಂದಿರ ಸೇರ್ನಂಚ ಪರಿಸರದ ಭಜನಾ ಸಂಘಲೆಡು ಭಜನಾ ಸಂಕೀರ್ತನೆಡು ತಬಲಾ ವಾದನಡು ಸೇವೆ ಸಂದಾದು ಗುರುತಿಸಾದಿತ್ತಿನ ಕೋಟೆಕಾರ ಸಂಕೊಳಿಗಿದ ನಾರಾಯಣ್ ಶೆಟ್ಟಿ ಒಂತೆ ಕಾಲದ ಅಸೌಖ್ಯಡು ಗುರುವಾರ ಬಯ್ಯಗು ವಿಧಿವಶರಾತೇರು. ವಿಜಯ ಬ್ಯಾಂಕಡು ಸೇವೆ ಸಂದಾದು ವೃತ್ತಿಡು ನಿವೃತ್ತಿ ಪಡೆಯುವಕ್ಕ ಪೂರ್ಣ ಪ್ರಮಾಣಡು ಭಜನಾ ಸೇವೆ ಧಾರ್ಮಿಕ ಸೇವೆಡು ತೊಡಗಿಸಾದಿತ್ತಿನ ನಾರಾಯಣ್ ಶೆಟ್ರು ಬೊಡಿದಿ ಶ್ರೀಮತಿ ಕವಿತಾ ಒಂಜಿ ಆಣು ಒಂಜಿ ಪೊಣ್ಣು ಮಗಲು ಸೇರ್ನಂಚ ಅಪಾರ ಬಂಧು ಬಳಗನು ಆಗಲ್ದೇರು. ನಾರಾಯಣ್ ಶೆಟ್ರನ ನಿಧನಗು ಕೋಟೆಕಾರ್ ಬೀರಿದ ಸಾರ್ವಜನಿಕ ಶ್ರೀ ಗಣೇಶ ಸೇವಾ ಸಮಿತಿ, ಕೊಲ್ಯ ಬಿಲ್ಲವ ಸಮಾಜ ಸೇವಾ ಟ್ರಸ್ಟ್ ಸೇರ್ನಂಚ ಗಣ್ಯರು ಸಂತಾಪನ್ ಸೂಚಿಸಾದೇರು. ಸುದ್ದಿಗೊಂಚಲಿಗೆ ಸ್ವಾಗತ. ಕುಡ್ಲ ಪ್ರೆಸ್ ಕ್ಲಬ್ದ ಮುತಾಲಿಕೆಡು ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಸಹಕಾರಡು ಕುಡ್ಲ ಪ್ರೆಸ್ ಕ್ಲಬ್ಡು ತಿಂಗೊಳ್ದ ಗೌರವ ಅತಿಥಿ ಕಾರ್ಯಕ್ರಮಡು ಪಾಲ್ಪಡೆಯಿನ ಪುಗರ್ತದ ಹಾಸ್ಯ ನಟೆ ಅರವಿಂದ್ ಬೋಳಾರ್ ತನ್ನ ಅನುಭವವನ್ನು ಪಟ್ಟೊಂಡೇರು. ಕುಡ್ಲ ಪ್ರೆಸ್ ಕ್ಲಬ್ ವತಿರ್ದು ಬುಧವಾರ ಪತ್ರಿಕಾ ಭವನಡು ಅಟೆಂಡ್ ಮಲ್ತಿನ ಪ್ರೆಸ್ ಕ್ಲಬ್ ಗೌರವ ಅತಿಥಿ ಕಾರ್ಯಕ್ರಮಡು ಪಾಲ್ಪಡೆಯಿನ ಪುಗರ್ತದ ನಟೆ ಅರವಿಂದ ಬೋಳಾರ್ರಿಗೂ ಮಾನಾದಿಗೆ ಮಲ್ತೇರು. ಮಾನದಿಗೆನ್ ಪಡೆಯೊಂದು ಪಾತೆರ್ನ ಅರವಿಂದ ಬೋಳಾರ್ ರಂಗಭೂಮಿ ಕಲಾವಿದಗು ತನ್ನ ವೃತ್ತಿಡು ನಿಷ್ಠೆ ಭಕ್ತಿ ಇತ್ತಂಡ ಜೀವನ ನಿರ್ವಹಣೆಗೆ ಒವ್ವೇ ಕೊರತೆ ಬರ್ಪುಜಿ. ಕಲಾವಿದಡ ಸಮಾಜ ಪ್ರಜ್ಞೆ ಅಗತ್ಯ. ತುಳು ರಂಗಭೂಮಿಡು ಸದಭಿರುಚದ ಹಾಸ್ಯನು ಮಾತ್ರ ಪ್ರೇಕ್ಷಕರು ಒತ್ತೊನ್ವೇರು. ಹಾಸ್ಯ ಕಲಾವಿದೆರ್ಲ ಸಮಾಜಗು ಎಡ್ಡ ಸಂದೇಶ ಕೊರುಳಿ ಪನ್ಪಿನೆನು ತುಳು ನಾಟಕಲು ತೋಜಾದು ಕೊರ್ತನು ಪಂಡ ತೆರಿಪಾಯರು. ಪ್ರಾಥಮಿಕ ಶಾಲೆಡು ಉಪ್ಪುನಗ ಮರ್ಲನ ಪಾತ್ರ ಮಲ್ತದು ಸುರುತ ಸ್ಥಾನ ಪಡೆತೆ. ಬಡತನದ ದಾತ್ರ ಜಾಸ್ತಿ ಶಿಕ್ಷಣ ಪಡೆಯರೆ ಸಾಧ್ಯ ಆಯಿಚಿ. ಆಂಡ ಶಾರದಾ ಮಾತೆ ತನ್ನ ಕೈ ಬುರ್ತಿಚೇರು. ಬಂಜಿದ ಬಡವು ಓಡಾದು ದಿಂಜ ಬೇಲೆ ಮಲ್ತದೆ. ಕೈತಲ್ದ ದೇವಸ್ಥಾನ ನಡಪುನ ನಾಟಕಲೆಡು ಹಾಸ್ಯ ಪಾತ್ರನ್ ಮಲ್ತೊಂದುತ್ತೆ. ಅವಿರ್ದು ಬೊಕ್ಕ ಹಾಸ್ಯ ಪಾತ್ರ ತನ್ನ ಜೀವನಡು ಹಾಸು ಹೊಕ್ಕಾಂಡು. ರಂಗಭೂಮಿದ ಮಿತ್ತದ ಆಸಕ್ತಿ ಗುರುಕ್ಲೆನ ಬೊಕ್ಕ ಪ್ರೇಕ್ಷಕರ್ನ ಆಶೀರ್ವಾದ ತನ್ನನು ಈ ಮಟ್ಟಗ ಬುಲೆಪಾಂಡು. ದೇವದಾಸ್ ಕಾಪಿಕಾಡನ ತಂಡಗ ಸೇರ್ಪಡೆ ಆಯ್ನಿರ್ದು ಬೊಕ್ಕ ದಿಂಜ ಪುಗರ್ತ ತಿಕ್ಕಂಡು. ವಿಜಯ್ ಕುಮಾರ್ ಕೊಡಿಯಲ್ ಬಯಲ್ರಿರ್ದು ತುಳು ಸಿನಿಮಾನು ಪ್ರವೇಶಿಸಾದು ಅಲ್ಪಲ ಎಡ್ಡೆ ಅವಕಾಶ ಪಡೆಯ ಪಂಡ ತೆರಿಪಾಯರು. ರಡ್ಡಾರ್ ತಿಂಗಳು ಬಾಲೆ ಉಪ್ಪುನಗನೆ ಎನ್ನ ಪೊಪ್ಪನ ಎಂಕ ತೂತಿನ ನೆನಪಿಚ್ಚಿ ಎನ್ನ ಅಪ್ಪೆ ಬಾರಿ ಬಂಗೋಡು ಎಂಕ್ಲೇನು ಸಾಂಕೊಂದಿತ್ತೇರೆ ಎಂಕಲ್ 4 ಜನ ಆಣು ಜೋಕುಲು ಆಂಡ ಓಡೆ ಮುಟ್ಟ ಅಂದಕ್ಕೆ ಎಣ್ಣೆ ಎಂಕಲ್ ಪೊಡಿ ಪೊಡಿ ಜೋಕುಲೇ ಇತ್ತೀನಿ. ಆ ಪೊರ್ತುಗ ಅಪ್ಪೆ ಇಲ್ಲೆಲ್ಲ ಬೇಲೆ ಪೋದು ತಿಕ್ಕಿನ ಅವಳು ಎಂಚಿನ ಕೊರಿಯರ್ನೆಲ್ಲ ಕಜುಪ್ಪ ನುಪ್ಪ ಮತ ಕೊರಂಡ ಐನು ಇಲ್ಲಡೆ ಕಂತದೆ ಅತ್ತನ ಹಿಡಿದು ಪಕ್ಕ ಓಡ್ದ ಕಾರ್ಖಾನೆ ಪೋದು ಎಂಕ್ಲೇನು ಮತ ಸಾಂಕೆ. ಆ ಪೊರ್ತುಗೆ ಎಂಕ್ಲೇನು ಶಾಲೆಗೆ ಕಡ್ಪೊಡ್ದೀನಿ ಬಂಗೋಡು ಆಂಡ ಎಂಕ್ಲೆ ವಿದ್ಯೆ ಕೊರಡು ಬಂದು ಇತ್ತದಕ್ಕಲೆ ಎಂಚಿನ ಅಂದಕೆಂಡ ಜೋಕ್ಲೆ ವಿದ್ಯೆ ಕೊರ್ಪೆರೆ ತಾಗಂದಕೆಂಡ ವಿದ್ಯಾವಂತರ ಅದು ಉಪ್ಪುವೇರು ವಿದ್ಯೆ ಕೊರ್ನೇಟು ಓಡೆ ಮುಟ್ಟುವೇರಿಂದ ಪೊಕ್ಕ ತೆರಿಯೋಡಾಯಿನ ಆಂಡ ಎಂಕ್ಲೆ ವಿದ್ಯೆ ಕೊರಿಯರ ಮನಸ್ಸಿತ್ತನಲ್ಲ ಆ ವಿದ್ಯೆಯನ್ನು ತರಕ 10 ದಿನ ಇವತ್ತಾವರ ಯಾನೊಂಜಿ ಕಲಾವಿದೆ ಆದ ಬುಳೆದು ಬತ್ತೆ ಆಂಡ ಕಲಾವಿದೆ ಆವಡುಂದ ಆಂಡ ಕಾರಣ ಏರಂದಕೆಂಡ ಎಂಕ್ ಶಿಕ್ಷಕರ ನಕಲಿ ಎಂಕೊಂಜಿ ನಿರ್ನ ಪಾತೆರ ಏನಾನು ಯೂಟ್ಯೂಬ್ಡು ಎಂದ ಪಂಡು ಇನ್ನಿ ಪತ್ರಿಕಾ ಮಾಧ್ಯಮಡು ಯಾನು ಪನೋಡೆ ಅಂಚಾದೆ ಯಾನು ಕೊಡೋರ ಪನ್ ತತ್ತಂದೆ ಏನಾನು ಶಾಲೆಡು ಒಂಜಿ ಕಾರ್ಯಕ್ರಮಗಳು ಎತ್ತಿನಪ್ಪಗೆ ಎಂಕ್ ಪನಿಯ ಎಂಕ್ ದಾಲ ಮಲ್ಪರೆ ಗೊತ್ತುಜ್ಜಿ ಎಂಕ್ಲೆ ಜೋಕ್ಲಾಟಿಗೆ ಗೊತ್ತುಂಡು ತಾಡನ್ನು ಪರ್ಫಾರ್ಮೆನ್ಸ್ ಕೊರ್ಲೆ ಎಂದು ಬಂಡ ಎಂಕ್ ಗೊತ್ತುಜ್ಜಿ ಅಂದಿನ ದಾವರ ಯಾನು ಬಂದಾಗ ನಾನೇನು ಮಾಡುದಿಲ್ಲ ಅಂದ್ ಬನ್ನಕ್ಕೆ ಲಾಸ್ಟ್ಗೆ ಮಾಸ್ಟ್ನ ಬಾಯಿಡು ಬತ್ತಿನ ಪಾತ್ರ ಇದು ಎಂಚಿನ ಮಾರ್ಲೇ ಮಾರೇ ಯಾನಪ್ಪಗೆ ಎಲ್ಲೇ ಉಳ್ಳೆ ಅಪ್ಪಗೆ ಎನ್ನ ಮನಸ್ಸು ಒಂಜಿ ಕುಲ್ಲುಂಡು ಮಾಸ್ಟ್ರೇ ನಾನು ಮರಲೇ ಪನ್ನಿ ಮಾರ್ರೆ
ಅವು ಕುಲ್ಲಿನ ಆನಿದ ಕಾರ್ಯಕ್ರಮದ ದಿನ ಯಾನು ಮರ್ಲನೇ ಪಾತ್ರ ಮಲ್ತಾರನ ಎದುರುಡು ಬತ್ತೆ ಆಂಡ ಅವೇ ಪರ್ಫಾರ್ಮೆನ್ಸ್ ಕೊರಿಯ ಪರ್ಫಾರ್ಮೆನ್ಸ್ ಎಂಚ ಕೊಡ್ತೆ ಎಂಚಿನ ಅಂದು ಯಾನು ಪನೀರ್ ಬೋಬಿದಾಯ ಪಂಡ ಯಾನಿನಿ ಎನ್ನ ಜೀವನದ ಪ್ರತಿಯೊಂದು ವಿಷಯ ಪನೋಡು ಈಗಿಂದ ಅಣ್ಣ ಇನ್ನು ಬಿಡುಪಾದ ಬಂತವೆ ನಿಖಿಲ್ ಯೂಟ್ಯೂಬ್ ಬಿಡ್ಕೊಂಡು ಗೊತ್ತಾಪನ ಅರವಿಂದ್ ಬೋಳರ್ ದಾದ ಮಲ್ತುಪ್ಪಿರ ಆಪೊಟ್ಟು ಅಂಚಾದ ಆ ಪಾತ್ರಡು ಅಂಚ ಬೇತೆ ಬೇತೆ ಜೋಕುಲು ಬೇತೆ ಬೇತೆ ಪರ್ಫಾರ್ಮೆನ್ಸ್ ಕೊಡ್ತಾ ಅಂಡ್ ಆನಿದ ದಿನ ಪ್ರಥಮ ಬಹುಮಾನ ಗಳಿಸಿದಿನ ಏರೆಂದಿಗೆಂಡ ಒಂದುವೇ ಅರವಿಂದ ಬೋಳ ಅಂಚಿನ ಮರ್ಲನ ಪಾತ್ರವನ್ನು ಮಲ್ತದೆ ಆನೆ ಪ್ರಥಮ ಬಹುಮಾನ ಗಳಿಸಿನೇ ಇನಿ ಒಂಜಿ ಪ್ರಬುದ್ಧ ರಂಗ ಕಲಾವಿದೆ ಆದ ನಿಖಿಲ್ ಎದುರು ಕುಲ್ಲುದೆ ಎಂದು ಪನ್ಪುನೇಕ್ ಪೇತ ಪಾತೆರ ಬಡ್ತು ಐಡ್ದು ಬೊಕ್ಕ ಬತ್ತಿನ ಅಂಚಿನ ಅಂದಿಕೇಂಡ ರಂಗ ಬಣ್ಣ ಮೋನಿಗೆ ಹೊರ ಬಣ್ಣ ಪಾಂಡ ಬಣ್ಣಗೂ ನಮ್ಮ ಬೋಡುಂದಾಂಡ ಅವು ಬಣ್ಣ ನಮ್ಮನ್ನು ಹೋಯ್ತೋನ್ ನಂಚಿನ ಶಕ್ತಿ ಪುನಿ ಬಣ್ಣೋಗ್ಗೆ ನಮ್ಮ ಯಾಪಲ ದೈವ ಕೊಟ್ಟನ ಕಲ ಒಂಜಿ ಪಾತೆರೆ ಉಂಡು ದಯಗೆಂದಿಗೆಂದ ಅರ್ಧಾಲ್ ಪೂಜೆನ ಅಕ್ಕಲು ಮಣಿ ಪೂಜೆ ಅಕ್ಕಲಿಗೆ ಬೇಲೆ ಮಲ್ ಆ ಪೊರ್ತುಗು ಅಕ್ಕಲಿಗೆ ಆ ದೈವಲು ಸ್ಪರ್ಶಾಪ ಅಂದು ಪನ್ಪೇರು ಮಾತ ತೆರಿದಿನ ಅಕ್ಕಲು ಎಂಕ ತೆರಿಯದು ಅಂಚಾದ ಬಣ್ಣಗಾತ ಬಲ ಉಂಡು ಒಂಜಿ ಬೊಕ್ಕಂಚಿನ ಅಂದಿಕೇಂಡ ಎಂಕಲ್ ಕಲಾವಿದರು ಮಲ್ಪುನ ಶಾರದೇನ ಆರಾಧನೆ ಅಂಚಾದ ಅಪ್ಪೆನಂಕ ಯಾನ್ ಯಾಪಲ ಒಂಜಿ ವೇದಿಕೆ ಪನ್ಪುನ ಉಂಡು ಎಂಕ್ ಅಪ್ಪೆ ರಡ್ಡೆಂದು ಒಂಜಿ ದಾಯಕಂದಿಕೇಂಡ ಎಂಕ ಪೆದಿ ಅಪ್ಪೆ ಒಂಜಿಂದ ಆಂಡ ಕುಡೊಂಜಿ ಅಪ್ಪೆ ಎನ್ನ ಶಾರದಾ ಮಾತೆ ಎಂಕ ಜೀವನ ನಡಪಾರ ಸಾಧಿ ಕೊಡ್ತಿನಾರು ಶಾರದಾ ಮಾತೆ ಅಂಚಾದ ಎಂಕ್ ರಡ್ಡಪ್ಪೆ ಐಡ್ದು ಬೊಕ್ಕ ರಂಗಭೂಮಿಡೆ ಬರೋಡುಂದಾಂಡ ಕಾರಣದಾದ ಅಂದಕೇಂಡ ಒಂದುವೇ ದೇವಸ್ಥಾನದ ಪ್ರತಿ ಒಂಜಿ ಜಗಲಿಲ್ಲ ಪಂಡ ಸ್ಟೇಜ್ ಇದು ಯಾನು ಆ್ಯಕ್ಟ್ ಮಾಡ್ತೀನಿ ಶರಾವ್ ದೇವಸ್ಥಾನ ಅವಡು ಕಾಳಿಕಾಂಬ ಅವಡು ಪಾಂಡೇಶ್ವರ ಅವಡು ಕದ್ರಿ ಅವಡು ಬೇತೆ ಬೇತೆ ದೇವಸ್ಥಾನಗಳು ಏನನ್ನು ಲೆತ್ತೊಂದಿತ್ತೀರಿ ಅಪ್ಪಗೆಂಚಿನ ಅಂದಕೇಂಡ ನಮ್ಮ ನಾಟಕಗೂ ನಮ್ಮ ಟೀಮ್ ಪಂಡ ದಿಜ್ಜಾಂಡ್ ಯಾಕಡೆ ನಮ್ಮ ತಾರನಾಥ್ ಗಟ್ಟಿಯರು ಬಂಡೇರಿ ಒಂಜಿ ಊರುಡು ಒಂಜಿ ನಾಟಕ ಬರೆಪುನಕ್ಲಿತ್ತೀರಿ ಅವು ನಿಜವಾದ ಅಕ್ಷರ ಸತ್ಯ ಅಂಡ ಇಟ್ಟಲ ಒಂಜಿ ಖುಷಿ ಇತ್ತಂಡೆ ಇತ್ತದ ಖುಷಿ ದುಡ್ಡದ ಮಿತ್ತ ಖುಷಿ ಉಂಡಂದಾಂಡ ಆ ಪೊರ್ತದ ಖುಷಿಯೇ ಬೇತವು ಅವು ಇತ್ತ ಆಸೆ ಆಪುಂಡು ಅಂಚ ಕಾಸು ಇಜ್ಜಿನಲ್ಲ ಮಲ್ಲೆ ಅಂಚ ಒಂಜಿ ಬೋರ್ಡು ಹೇಗೆಂದಿಗೇಂಡ ಅಪಕದ ನಾಟಕಡು 10-16 ಜನ ಹತ್ತು ಒಂಜಿ 40 ಜನ ನಾಟಕ ಇಡೀ ಒಂಜಿ ನಾಟಕ ಅಂದು ಬಂಡಿ ಬೆಟ್ಟಿಗೆ 40 ಜನ ಉಳ್ಳೇದು ಆ ತಂಡಡು ಆ ಪೊರ್ತುಗು ಒಂಜಿ ಕಲಾವಿದೆ ಬೋಡುಂದಾಂಡ ಒರೇನು ಊರ್ದಯನೇ ಜೋಕ್ಲೇನು ಮತ್ತು ಪಾಡೊಂದು ನಾಟಕ ಮಲ್ತು ಎನ್ನ ಫಸ್ಟ್ ನಾಟಕ ಒಂದಕೇಂಡ ಬ್ರಹ್ಮನ ಬರವು ಪನ್ಪುನ ರಾಘವಕ್ಕೆ ಉಳ್ಳಾಳು ಬರಿತಿನಂಚಿನ ನಾಟಕಡು ಯಾನು ಪಾತ್ರ ಮಲ್ದಿನೇ ಆ ಪಾತ್ರಡು ಎಲ್ಲಿಯ ಬಾಲ್ಯದ ಪಾತ್ರ ಮಲ್ದಿನೇ ಐಡ್ದು ಬೊಕ್ಕ ಐಟ್ಲ ಇತ್ತದ ಕಲಾವಿದರ ಕೆಲವರನ್ನ ಮತ್ತೆ ಹಿಂಗಾತು ನೆನೆಪುಡಿಜಿ ಅಂಡ ಎನ್ನ ಬಾಲ್ಯಡು ಮಲ್ತಿನ ಗಂಗಾಧರ ಶೆಟ್ಟಿ ಅಳಕ್ಕೆ ಆರು ಲೇಡಿ ಕ್ಯಾರೆಕ್ಟರ್ ಮಲ್ಪನೇಟು ನಂಬರ್ 1 ಮಾತ್ರೆಗಳ ಗೊತ್ತಿತ್ತಿನ ಆರು ಎನ್ನ ಅಪ್ಪೆನ ಪಾತ್ರ ಮಲ್ತಿನಾರ ಆರು ಅವೇಡ್ದು ಬೊಕ್ಕ ರಂಗಭೂಮಿ ಕಾರ್ದಿತ್ತಿನೇ ಇತ್ತೆಲ ಬಣ್ಣದ ಆಸೆ ಯಾನ ಅಪ್ಪಲ ಯಾನು ವಾ ತಂಡೊಡು ಪಡು ಯಾನು ಕೇನುನಿ ಆತಿ ಹಿಂಗೆ ನಂಗೆ ನಾಟಕ ಉಂಡತ್ತೀನ್ ಬೇಕೆಂದಿಗೇಂಡ ಒಂಜನ್ನ ಬಂಜಿದ ಪಡಿ ಬೊಕ್ಕೊಂಜೆಂಚಿನ ಅಂದಿಗೇಂಡ ಬಯ್ಯಾನಗ ನಮ್ಮ ಇಲ್ಲಲ್ಲಿ ಕುಲ್ಲುಂಡ ನಂಗೆ ದಾದನ ಒಂಜಿ ವೈಬ್ರೇಷನ್ ಜನಕುಲೇನು ಪೋ ತೆಲಿಪಾವನಂಚಿನ ಸಮಯ ನಮ್ಮ ಇಲ್ಲಲ್ಲಿ ಕುಲ್ಲುದತ್ತ ಅಂಚಿನ ದಿನ ಬರ್ರ ಬಲ್ಲಿನ್ ಐಕೆ ಯಾನು ಇತ್ತೇಗಲ ಎನ್ನು ನೆಂಚಿನ ಅಂದಕೇಂಡ ಎನ್ನ ಕಡೆ ತಕ್ಷಣ ಉಂಡು ನಾಳ್ಲ ಅವು ರಂಗಭೂಮಿಡೆ ಎನ್ನ ಮುಗಿಯೋಡು ಪನ್ಪುನನೇ ಆತೆ ಚಿತ್ರರಂಗೋಡು ಉಪ್ಪೆರೆ ಯಾವು ಯಕ್ಷಗಾನಡು ಉಪ್ಪೆರೆ ಯಾವು ಅಂಡ ರಂಗಭೂಮಿ ಎಂಕಿ ಏತೋ ವರ್ಷೋಡು ತಿಂಚಿ ನುಪ್ಪು ಕೊಡ್ತುಂಡು ಎನ್ನ ಜೋಕ್ಲೆ ವಿದ್ಯೆ ಕೊಡ್ತುಂಡು ಎಂಕಿ ಇಲ್ಲು ಕೊಡ್ತುಂಡು ಮಾತಲ ಕೊಡ್ತುಂಡು ಅಂಚಾದ ರಂಗಭೂಮಿ ಎಂಕ್ ಮುಖ್ಯ ಚಿನ ನಾಟಕವು ಒಂದು ಕೇಂಡ ಗಡಿನಾಡ ಕಲಾವಿದರು ಕಾಸರಗೋಡು ಸುಕುಮಾರ ಕೆ ಕಣ್ಣನ್ ಡೈರೆಕ್ಷನ್ ಜಗನ್ ಪವಾರ್ ಬೇಕಲ್ ಬರೆತಿನಂಚಿನ ಏರು ತುಯಿನಿ ಪನ್ಪನಂಚಿನ ನಾಟಕಡು ಅಕಲ್ನ ಟೀಮುಡು ಬತ್ತೆ ಆ ಟೈಮುಡು ಫಸ್ಟ್ ತೆಗಿನ್ಗೇಂಡ ಯಾನು ನಾಟಕಗೂ ಬನ್ನಗ ಇತ್ತಿನ ಪಾತೆರನೆ ಪುದರೇ ಬೇತೆ ನಾಟಕಡು ಪಾತ್ರ ಮಲ್ಪುನಾಯಕ ಪನ್ಪುಣೆ ಆಯ ನಾಟಕದಾಯೆ ಇತ್ತೆ ನನ್ನ ಅರವಿಂದ ಬೋಳಾರಂದು ಪನ್ಪೇರು ಫಸ್ಟ್ಗೆ ಅರವಿಂದ ಎಂದು ಪಣಂತೀರಿ ಅರವಿಂದ ಬೋಳಾರ ಆತಂದು ఒక ಕೆಲವರು ಖುಷಿ ಬತ್ತೆ ಲೆಕ್ಕ ಲೆಪ್ಪೇರು ಅರವಿಂದ್ ಅನ್ನೇ ಲೆಪ್ಪೇರು ಕೆಲವರು ಆಯ ನಾಟಕದ ಮರಲೇಂದು ಪನ್ಪುನಕಲ್ಲ ಅವ್ರಲೇ ಅಂಚಾದ ಬೇತೆ ಬೇತೆ ರೀತಿ ಉಂಡು ಆಂಡ ಎಂಚಿನ ಅಂದಕೇಂಡ ಗೌರವ ಮಿತ್ತು ಮಿತ್ತು ಬೈದಿನ ತಂದೆ ತಿರ್ತು ಪೋತು ಅವು ಎನ್ನ ಯೋಗ್ಯತೆ ಖಂಡಿತವಾಗಿ ಕಾರ್ಯಕ್ರಮನ ಉದಿಪನ ಮಲ್ತಿನ ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರು ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಪಾತೆರೊಂದು ತುಳು ರಂಗಭೂಮಿ ಕಟ್ಟೆರೆ
ದಿಂಜ ಜನಕ್ಲಿನ ತ್ಯಾಗ ಪರಿಶ್ರಮ ಉಂಡು. ತುಳು ರಂಗಭೂಮಿ ತುಳು ಭಾಷೆದ ಒರಿಪುಗು ತನ್ನನೆ ಆಯಿನ ಕೊಡುಗೆನು ಕೊಡ್ತುಂಡು. ತುಳು ರಂಗಭೂಮಿಗೆ ಅರವಿಂದ್ ಬೋಳ್ಳಾರನ ಕೊಡುಗೆ ದಿಂಜ ಉಂಡು ಮಾಡಿ ತೆರಿಪಾಯರು ಮಾಡಿ ಅದೇ ಊರಿನ ಕಲಾವಿದರುಗಳೆಲ್ಲ ನಾಟಕ ಮಾಡುವಂತ ಒಂದು ಪರಂಪರೆ ನಮ್ಮಲ್ಲಿತ್ತು. ಇವತ್ತು ಬೇರೆ ಬೇರೆ ಕಾರಣಕ್ಕೆ ಕಡಿಮೆ ಆಗಿದೆ. 1915ರಲ್ಲಿ ಪಂಜೆ ಬಂಗೇಶ್ವರಾಯರು ಇಲ್ಲಿ ಸ್ಕೂಲ್ ಇನ್ಸ್ಪೆಕ್ಟರ್ ಆಗಿದ್ದಾರಂತೆ. ಆವಾಗ ತುಳುವರು ಹೋಗಿ ಕೇಳ್ತಾರಂತೆ, ಶಾಲೆ ಇಡ್ಲೆ ಇಂಕಲಿ ನಾಟಕ ಮನ್ಪೇರೆ ತುಳು ನಾಟಕ ಮನ್ಪೇರೆ ಅವಕಾಶ ಕೊರಲಿ ಅಂತ. ಸೊ ಅವರು ಆಯಿತು ಅಂತ ಹೇಳ್ತಾರೆ. ಆವತ್ತಿನ ನಂತರ ಏನು ಶಾಲೆಗಳಲ್ಲಿ ತುಳು ನಾಟಕವನ್ನು ಮಾಡಲಿಕ್ಕೆ ಕೂಡ ಒಂದು ಅನುಮೋದನೆ ಸಿಕ್ಕಿರುವಂಥದ್ದು ಅಥವಾ ಅವಕಾಶ ಸಿಕ್ಕಿರುವಂಥದ್ದು. ಆನಂತರದ್ದು ನಿರಂತರವಾಗಿ ನಡ್ಕೊಂಡು ಬಂದಿದೆ, ನೀವೆಲ್ಲ ನೋಡಿರ್ತೀರಿ. ಇದರೆಲ್ಲದರ ಫಲವಾಗಿ ನಾವು ನಮ್ಮಲ್ಲಿ ಖ್ಯಾತ ನಾಟಕ ಕಲಾವಿದರಂಥ ಏನು ಅರವಿಂದಣ್ಣ ಅಥವಾ ಅರ್ಜುನ್ ಕಾಪಿಕಾಡ್ ಅಥವಾ ಕಾಪಿಕಾಡ್ ಸೀನಿಯರ್ ಕಾಪಿಕಾಡ್ ಅಥವಾ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲಿ ಅಂಥವ್ರನ್ನೆಲ್ಲ ಇವತ್ತು ನಮಗೆ ನೋಡಲಿಕ್ಕೆ ಅಥವಾ ಸಾಧ್ಯ ಆಗ್ತದೆ. ತುಳು ಭಾಷೆಗೆ ಕೂಡ ಭಾಷೆ ಬೆಳವಣಿಗೆ ಮತ್ತು ಭಾಷೆಯನ್ನು ಇವತ್ತಿನ ಕಾಲದ ತನಕ ಉಳಿಸಿಕೊಂಡು ಬರಲಿಕ್ಕೆ ಕೂಡ ನೋಡಿ, ರಾಜಪ್ರಭುತ್ವದ ಅಥವಾ ಸರ್ಕಾರದ ದೊಡ್ಡ ಮಟ್ಟದ ಆಶ್ರಯ ಇರದೇ ಇದ್ದಾಗ ಕೂಡ ತುಳುವನ್ನು ಉಳಿಸಿಕೊಂಡು ಬರಲಿಕ್ಕೆ ಕಾರಣಕರ್ತರಾದವರು ತುಳು ನಾಟಕದವರು. ಯಾಕೆಂದರೆ ನಮ್ಮಲ್ಲಿ ಸಾವಿರ ನಾಟಕಗಳು ಪ್ರದರ್ಶನ ಆಗ್ತಾ ಇತ್ತು. ತುಳು ಯಕ್ಷಗಾನಕ್ಕಿಂತಲೂ ಜಾಸ್ತಿ ತುಳು ನಾಟಕಗಳು ಪ್ರದರ್ಶನ ಆಗ್ತಾ ಇತ್ತು. ಹಾಗಾಗಿ ತುಳು ಭಾಷೆ ಇವತ್ತು ಇಷ್ಟರ ಮಟ್ಟಿಗೆ ಅದು ಉಳಿದಿದೆ ಅಂತ ಹೇಳಿದ್ರೆ ಅದರ ದೊಡ್ಡ ಶೇರ್ ಅಥವಾ ಭಾರಿ ದೊಡ್ಡ ಪಾತ್ರ ಅದು ತುಳು ನಾಟಕ ಕಲಾವಿದರು. ಅಂತ ದೊಡ್ಡ ಪಾತ್ರದಲ್ಲಿ ಅರವಿಂದಣ್ಣನದ್ದು ಕೂಡ ಒಂದು ದೊಡ್ಡ ಪಾತ್ರ. ಕುಡ್ಲ ಪ್ರೆಸ್ ಕ್ಲಬ್ ಅಧ್ಯಕ್ಷರು ಪಿ.ಬಿ. ಹರೀಶ್ ರೈ ಗುರ್ಕಾರ್ವನ್ನು ವಹಿಸುತ್ತಿದ್ದಾರೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯನಿರತ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರು ಶ್ರೀನಿವಾಸ್ ನಾಯಕ್ ಇಂದಾಚೆ, ಪತ್ರಿಕಾ ಭವನ ಟ್ರಸ್ಟ್ ಅಧ್ಯಕ್ಷರು ರಾಮಕೃಷ್ಣ ಆರ್, ಪ್ರೆಸ್ ಕ್ಲಬ್ ಪ್ರಧಾನ ಕಾರ್ಯದರ್ಶಿ ಇಬ್ರಾಹಿಂ ಅಟ್ಕಸ್ಥಳ, ಕಾರ್ಯಕ್ರಮ ಸಂಯೋಜಕರು ಸತೀಶ್ ಇರಾ ಕಾರ್ಯಕ್ರಮದ ಪಾಲ್ಪಡೆದಿದ್ದರು. ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಹರೀಶ್ ಮೋಟುಕಾನ ಸಭೆ ಸ್ಟಾರಿಕೆ ಮಂತೇರು. ಪ್ರೆಸ್ ಕ್ಲಬ್ ಉಪಾಧ್ಯಕ್ಷರು ಮೊಹಮ್ಮದ್ ಆರಿಫ್ ಸೊಲ್ಮೆ ಸಂದಾಯರು. ಮುಖ್ಯದ ಬಂಧುಲೆ ಇಡಗ ಪೊಸಕುರಲ್ದ ಇನ್ನಿತ ಸುದ್ದಿಗೊಂಚಲು ಮುಗಿತು ಅಂದಲ್ಲ. ನಿರಂತರ ಸುದ್ದಿ ವಿಶೇಷತೆಗಳಿಗೆ ಅಪಲಾತು ಒಂದು ಪ್ಲೇ ಪೊಸಕುರಲ್ 24/7.